ತುಳುಟ್ಟು ಎ ಬೊಕ್ಕ ಎ ರಡ್ಡು ಅಕ್ಷರಗಳು ಉಂಟು. ರಸ್ವಸ್ವರ ಎ, ವಿಶೇಷ ರಸ್ವಸ್ವರ ಎ, ದೀರ್ಘಸ್ವರ ಎ, ವಿಶೇಷ ದೀರ್ಘಸ್ವರ ಎ. ರಸ್ವಸ್ವರ ಎ. ರಸ್ವಸ್ವರ ಏಕ್ ಉದಾಹರಣೆ ಎಟ್ಟಿ, ಎರು, ಆಯೆ ಬರ್ಪೆ ಮೂಲು ಪ್ರತಿಯೊಂಜಿ ಏತ ಉಚ್ಚಾರಣೆನ ಗಮನದೀದಕ್ಕೆಂದೆ. ದೀರ್ಘಸ್ವರ ಎ. ದೀರ್ಘಸ್ವರ ಏಕ್ ಉದಾಹರಣೆ ಏರ್, ಏಳ್, ಏತ್, ದಾಯೆ. ವಿಶೇಷ ರಸ್ವಸ್ವರ ಎ. ಅಕ್ಷರ ಎಂಚ ಬರೆಪುನೊಂದು ತೂವೊಂಡ್ಲೆ. ವಿಶೇಷ ರಸ್ವಸ್ವರ ಏಕ್ ಉದಾಹರಣೆ ಎಡ್ಮೆ, ಎರ್ಮೆ, ಯಾನ ಬರ್ಪೆ ಮೂಲು ಉಚ್ಚಾರಣದ ಬದಲಾವಣೆ ತೂಂಡ ನಿಕ್ಲೆಗೆ ಅರ್ಥ ಆಪುಂಡು. ಆಯೆ ಬರ್ಪೆ, ಯಾನ ಬರ್ಪೆ. ಆಯೆ ತಿನ್ಪೆ, ಯಾನ ತಿನ್ಪೆ. ಅಂಚನೆ ವಿಶೇಷ ದೀರ್ಘಸ್ವರ ಎ. ವಿಶೇಷ ದೀರ್ಘಸ್ವರ ಏಕ್ ಉದಾಹರಣೆ ಯಾನ ಬರ್ಪೆ, ಯಾನ ತಿನ್ಪೆ. ಒಯ್ತುದು ಒಂತೆ ದೀರ್ಘವಾದ ಪನ್ಪುನ ಸ್ವರ. ದೀರ್ಘಸ್ವರ ಏಕಲ ವಿಶೇಷ ದೀರ್ಘಸ್ವರ ಏಕಲ ವ್ಯತ್ಯಾಸ ತುಲೆ. ಆಯೆ ಬರ್ಪೆ, ಯಾನ ಬರ್ಪೆ. ಮೂಲು ಬರಿಪುನ ಶೈಲಿ ತೂವೊಂಡ್ಲೆ. ತಿರ್ತದ ಕೊಂಬು ಮಧ್ಯದ ಗಿಟ್ಟುಗಳ ಮೂಜಿನ ಗಿಟ್ಟುಗಳ ಮಧ್ಯಡಿಪ್ಪಡು. ಐ. ಐ ಬರೆಪುನು ಉಲ್ಟ ದೀರ್ಘದ ಲೆಕ್ಕ ಪಂಡ ಒರ್ಂಬದ ಲೆಕ್ಕ ತೋಜುಂಡು. ಬೊಕ್ಕ ಆ ಬರಿ ಲೆಕ್ಕನೆ ಬರೆಯೋಡು. ಕಡೆಕ್ ಸುರುಳಿ ಕೊರ್ರೆ ಹೆಚ್ಚಿ. ಎಡ್ಡೆ ಮಲ್ತು ಕಲ್ಪಲೆ ಮಾತೆರೆಗ್ಲ ಸೊಲ್ಮೇಲು.